ओम नमो भगवते वासुदेवाय। ओम नमो ओम नमो भगवते वासुदेवाय। वासुदेवाय। ओम भगवते वासुदेवाय। ओम नमो भगवते वासुदेवाय। वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमं नरं चैव नरोत्तमं देवीं सरस्वतीं व्यासं देवीं सरस्वतीं व्यासं ततो जयमुदीरयेत्। ततो जयमुदीरये। नष्टप्रायेषु भद्रेषु नष्टप्रायेषु नित्यं भागवत सेवया नित्यं भागवत सेवया भगवती उत्तमा श्लोके भगवती श्लोके भक्तिर्भवति नैष्टिकी। भगवती नैष्ठिकी। हरे कृष्ण प्रभु। हरे कृष्ण हरे कृष्ण मातिरेग्ला श्रीमद् भागवतम क्लास నుంచి నమాత భగవద్ భక్తిరేగ్లా హరే కృష్ణ జనమ ಅಷ್ಟಾದಶ ಪುರಾಣ ಲೇಡ ಸರ್ವಶ್ರೇಷ್ಠವಾದ ಪುರಾಣ అయిన ಭಾಗವತದ ವಿಷಯ ಒಂದು ಲೈಟ್ಲ ಮೂಜನೇ ಸ್ಕಂದ ಅದೇ ಮೂಜನೇ ಸ್ಕಂದದ 26ನೇ ಅಧ್ಯಾಯದುಲ್ಲ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಪಂಡ ಪ್ರಧಾನ ಅದೇ ಆ ಮೂಲ ತತ್ವದ ಬಗ್ಗೆ ನಮ್ಮ ತೋಂದಿತ್ತ ಅಂಚದ ಅವೇ ವಿಷಯನ ಕಪಿಲ ಭಗವಂತ ಬಾರಿ ವಿಸ್ತಾರವಾದ ನಮ್ಮ ಕುಂಜುಂಜೆ ವಿಷಯ ರೂಪ ತಿರಿಪಾಡ್ಕೊಡೋದು ಅಂಚದ ನಮ್ಮ ಗೋಡೆದ ಕ್ಲಾಸ್ 17 ಮನೆ ಶ್ಲೋಕ ಚರ್ಚೆ ಮಂತಿತ್ತ ಅಂಚ ನಮ್ಮ ಏನಿತ್ತ ಕ್ಲಾಸ್ 11 ಇರುವ ಅವೇ ಆ 2 ಶ್ಲೋಕದ ವಿಷಯ ನಮ್ಮ ಚರ್ಚೆ ಮಾಡ್ಕೊಡ ಅಂಚದ ಮೂಜಿ ಸರಿ ಶ್ಲೋಕ ಪಂತ ಬೊಕ್ಕ ಮಾತೆಲ್ಲ ಈ ಶ್ಲೋಕನ ಜೊತೆ ದೈವಾಕ್ಷುಭಿತ ಧರ್ಮಿಣ್ಯಾಂ ಸ್ವಾನ್ಯಾಂ ಯೋನೌ ಪರಪುಮಾನ್ ಅದತ್ತ ವೀರ್ಯಂ ಅಸುತ ಮಹತ್ತತ್ವಂ ಹಿರಣ್ಮಯಂ ದೈವಾಕ್ಷುಭಿತ ಧರ್ಮಿಣ್ಯಂ ಸ್ವಾನ್ಯಾಂ ಯೋನೌ ಪರಪುಮಾನ್ ಅದತ್ತ ವೀರ್ಯಂ ಅಸೂತ ಸ ಅಸೂತ ಮಹತ್ತತ್ವಂ ಹಿರಣ್ಮಯಂ. ನಾನು ಅನ್ಕೊಂಡೆ ಬೊಕ್ಕ ಮಾತೆಲ್ಲ ಈ ಶ್ಲೋಕಲ್ನ ರಿಪೀಟ್ ಮಾಡ್ಕೊ ಅಂಚದ ಕಪಿಲ ಭಗವಂತ ಬಾರಿ ಪೊರ್ಲು ವಿವರಿಸವೆ ಅದೇ ಮಹತ್ತತ್ವ ಅಂಚದ ಸ್ವಲ್ಪ ಸ್ಪಷ್ಟವಾದ ಬರ್ಪುಂಡು ಶಬ್ದನೇ ಅಂಚದ ಮಹತ್ತತ್ವಂ ದೈವಾಕ್ಷುಭಿತ ಧರ್ಮಿಣ್ಯಂ ಸ್ವಾಸ್ಯಂ ಯೋನೌ ಪರಪುಮಾನ್ ಅದತ್ತ ವೀರ್ಯಂ ಸಾಸೂತ ಮಹತ್ತತ್ವಂ ಹಿರಣ್ಮಯಂ. ಮಾತೆಲ್ಲ ಶ್ಲೋಕ ಬಂದಿವೆ. ಹರೇ ಕೃಷ್ಣ.
महत्तत्त्वं हिरण्मयम् दैवाच्छुपितधर्मिण्यं स्वास्यं योनौ परपुमान् अदत्तवीर्यं ससुता महत्तत्त्वं हिरण्मयं दैवात् ಅದೇ ಪಂಡ ಬದ್ಧಾತ್ಮೇರ್ನ ವಿಧಿರ್ದು ಕ್ಷುಭಿತ ಕಾಲ ಕಲ ಕಲ್ಪ ಕಲ್ಪಟ್ನ ಧರ್ಮಿಣ್ಯಂ ಗುಣತ ಸಮೇತ ಇತ್ನ ಸ್ವಾಸ್ಯಂ ತನ್ನದೇ ಆಯ್ನ ಯೋನವ್ ಗರ್ಭಡ್ ಪ್ರಕೃತಿ ಪ್ರಕೃತಿ ಯೋನವ್ ಪಂಡ ಯೋನ ಯೋನಿಂದ ಮಕೊಂಡ್ಬಂಡು ಅಂಚದ ಗರ್ಭಡ್ ಪ್ರಕೃತಿಡ್ ಪರಪುಮಾನ್ ದೇವೋತ್ತಮ ಪರಮ ಪುರುಷ ಅದತ್ತ ಗರ್ಭದಾನ ಮಂತೇರು ವೀರ್ಯಂ ವೀರ್ಯನ ಪಣ ಆರ್ನ ಅಂತರಂಗ ಶಕ್ತಿ ಅಂಚದು ತಾ ಆರು ಭೌತಿಕ ಪ್ರಕೃತಿ ಅಸೂತ ಪ್ರವಸಿಸಯರು ಪ್ರಸವಿಸಯರು ಮಹತ್ತತ್ವಂ ವಿಶ್ವ ಬುದ್ಧಿದ ಒಟ್ಟು ಸಮುದಾಯನ ಹಿರಣ್ಮಯಂ ಹಿರಣ್ಮಯ ಪನ್ಪುನ ಪುದರಿತ್ತನ ಅಂತದ ಕಪಿಲ ಭಗವಂತ ಅನ್ನ ಅಮ್ಮ ఆయన ದೇವತುಕ್ ವಿವರಣೆ ಕೊಡುವಂತ ಅನ್ನ ಭೌತಿಕ ಅಭಿವ್ಯಕ್ತಿ ಇಂಚಾನು ದೇವೋತ್ತಮ ಪರಮ ಪುರುಷ ಆರ್ನ ಅಂತರಂಗ ಶಕ್ತಿ ಇರ್ದು ಅದೇ ಆರ್ನ ಬೇತೆ ಬೇತೆ ಶಕ್ತಿ ಉಂಡು ಅದೇ ಸುಮಾರು ಶಕ್ತಿ ಉಂಡು ಅಂಚದ ಐನು ಮೂಜಾದ ವಿಭಾಗ ಮಂದಿರ ಇದನ್ನು ವಿಷ್ಣು ಪುರಾಣ ಪಂತೇರ ಅಂಚದು ಅಂತರಂಗ ಶಕ್ತಿ ಬಹಿರಂಗ ಶಕ್ತಿ ತಟಸ್ಥ ಶಕ್ತಿ ಅಂತರಂಗ ಪಂಡ ಆಧ್ಯಾತ್ಮಿಕ ಶಕ್ತಿ ಸ್ಪಿರಿಚುವಲ್ ಎನರ್ಜಿ ಇಂಟರ್ನಲ್ ಪೊಟೆನ್ಸಿ ಇಂದ ಬಂದ್ಬಿಡಿ ಅಂಚೆನೆ ಬಹಿರಂಗ ಶಕ್ತಿ ಪಂಡ ಮೆಟೀರಿಯಲ್ ಎನರ್ಜಿ ಎಕ್ಸ್ಟರ್ನಲ್ ಪೊಟೆನ್ಸಿ ಬೊಕ್ಕೊಂಜಿ ಮಾರ್ಜಿನಲ್ ಪಂಡ ನಡು ನಮ್ಮ ಜೀವಾತ್ಮ ಅಂಚದ ಅಂತರಂಗ ಶಕ್ತಿ ಹಿಡಿದು ಭೌತಿಕ ಪ್ರಕೃತಿನ ಗರ್ಭೀಕರಿಸವಿರು ಭಗವಂತ ಐದು ಬೊಕ್ಕ ಭೌತಿಕ ಪ್ರಕೃತಿ ಹಿರಣ್ಮಯ ಪಂಡದ ತೆರಿಯರಾಯನ ಸಮಗ್ರ ವಿಶ್ವ ಬುದ್ಧಿಗ ಜನ್ಮ ಕೊರ್ಪೆರು ವಿಶ್ವ ಬುದ್ಧಿಗ ಜನ್ಮ ಆರು ಪಂಡ ಹಾಲು ಪಂಡ ಪಂಡ ಏರ್ ಪಂಡ ಭೂಮಿದೇವಿ ಪಂಡ ಬದ್ಧಾತ್ಮೇನ ವಿಧಿಲೆರ್ದು ಪ್ರಚೋದಿತಲಾನಗ ಭೌತಿಕ ಪ್ರಕೃತಿಡ್ ನಡಪುಂಡು ಎಂಚದ ಇದೇನ ಭಗವದ್ಗೀತೆಡ್ ಭಗವಂತ ಕನ್ಪೇರ್ ಏನೇ ಪ್ರಭುಪಾದ ತೆರಿಕಾವೆ ಆವರ್ತಡ್ ಭೌತಿಕ ಪ್ರಕೃತಿ ಈ ಗರ್ಭದಾನನ ಭಗವದ್ಗೀತೆದ 14ನೇ ಅಧ್ಯಾಯದ 3ನೇ ಶ್ಲೋಕಡ್ ವಿವರಿಸಲಾತನು ಮಹಾಯೋನಿರ್ ಮಹದ್ ಬ್ರಹ್ಮ ತಸ್ಮಿನ್ ಗರ್ಭಂ ದದಾಮ್ಯಹಂ ಅಜತ್ ಭೌತಿಕ ಪ್ರಕೃತಿ ಪ್ರಧಾನ ವಿಷಯ ಮಹತ್ತತ್ವ ಇಜಿಂದ ಪುರಾ ವಿಧವಾಯಿನ ಸಂತಾನದ ಮೂಲ ಆದೊಂಡು ಅಂಜತ್ ಪ್ರಧಾನ ಅಂಚೆನೆ ಬ್ರಹ್ಮನ್ ಪಂಡದ ಲೆಪ್ಪರಾಪುನ ಭೌತಿಕ ಪ್ರಕೃತಿದ ಈ ಭಾಗ ದೇವೋತ್ತಮ ಪರಮ ಪುರುಷನೇರ್ದು ಗರ್ಭೀಕೃತ ಬೊಕ್ಕ ಬೇತೆ ಬೇತೆ ಜೀವಿಲು ಪ್ರಸವಿಸವೇರು ಪಣ ಹಿಡಿದು ಕೊಟ್ಟುವೇರು ಭಗವಂತನ ಇಚ್ಛೆ ಇರ್ಬೇಕು
ಅಂಚ ಭೌತಿಕ ಪ್ರಕೃತಿನಿ ಈ ಸಂದರ್ಭಡ್ ಬ್ರಹ್ಮನ್ ಪಂಡದು ಲೆಪ್ಪೆರೆ ಆತಂದು ಎಂಚಲ್ಲೆದ್ದೆರಿಗ ಬ್ರಹ್ಮನ್ ದಾಯಪಂಡ ಅವು ಅಧ್ಯಾತ್ಮ ಪ್ರಕೃತಿದ ವಿಕೃತ ಪ್ರತಿಬಿಂಬ ಆಯ್ತು ಪಂಡ ಪರ್ವರ್ಟೆಡ್ ರಿಫ್ಲೆಕ್ಷನ್ ಆಧ್ಯಾತ್ಮಿಕ ಪ್ರಕೃತಿದ ವಿಕೃತ ಪ್ರತಿಬಿಂಬ ಭೌತಿಕ ಪ್ರಕೃತಿನ ನಿಜವಾಯಿ ನಾಯಿಗೆ ಭಗವಂತ ಗೀತ ಕಮ್ಮಿ ಉಪನಿಷತ್ತುలు ಬರ್ಕೊಂಡು ಊರ್ಧ್ವ ಮೂಲಂ ಅಧಶಾಪಂ ಅಶ್ವತ್ಥಂ ರಾಹುರವ್ಯೂಹಂ ಉಪನಿಷತ್ತು ಬರ್ಕೊಂಡ್ ಶ್ಲೋಕ ಅಂಚದ ಈ ಭೌತಿಕ ಜಗತ್ತು ಆಧ್ಯಾತ್ಮಿಕ ಜಗತ್ತಿನ ಪ್ರತಿಬಿಂಬ ವಾದೊಂದು ಅಂಚದ ಜೀವಿಲು ಆಧ್ಯಾತ್ಮಿಕ ಪ್ರಕೃತಿಗೆ ಸೇರ್ಪಂಡದು ವಿಷ್ಣು ಪುರಾಣಡ್ ವಿವರಿಸಲಾಗ್ತದೆ ತುಲೆ ಮೂಜಿ ಶಕ್ತಿ ನಮ್ಮ ಆಚಾರ್ಯಗಳ ಗೊತ್ತುಬೋಡು ಪಂಡ ಇದನ್ನ ವಿಷ್ಣು ಪುರಾಣ ಅಂತಾರೆ ವಿಷ್ಣು ಪುರಾಣಡ್ ಪಾರಾಶರ ಮುನಿ ಅವ್ರನ್ನ ಶಿಷ್ಯ ಆಯ್ನ ಮೈತ್ರೇಯರಿಗೆ ಇದನ್ನ ಪೂರ ವಿವರಣೆ ಕೊಡೋದು ಬರ್ತದೆ ಅಲ್ಪ ಶಕ್ತಿದ ವಿಷಯ ಮತ್ತೆ ನಮ್ಮ ತೋಲಿ ಪ್ರಭುಪಾದ ಲೆಕ್ಚರ್ಲ ಇದನ್ನ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ವಿಷ್ಣು ಪುರಾಣ ವಿಷಯನ ಪಂಡ ಈಶೋಪನಿಷತ್ತ ಭಾವಾರ್ಥಡ್ಲ ವಿಷ್ಣು ಪುರಾಣದ ವಿಷಯನೇ ಬಂತಾರೆ ದೇವರನ ಶಕ್ತಿ ಇಡು ಎಂಚ ಅಂಚ ದೇವರನ ಮೂಜು ಶಕ್ತಿ ಉಂಟು ಅಂತರಂಗ ಶಕ್ತಿ ಬಹಿರಂಗ ಶಕ್ತಿ ತಟಸ್ಥ ಶಕ್ತಿ ಅಂಚ ನಮ್ಮ ಜೀವಾತ್ಮವು ಶಕ್ತಿ ಏರ್ಪಂತ ಜೀವಾತ್ಮ ಓ ಶಕ್ತಿ ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲೆ ಮೂಜು ಶಕ್ತಿ ಉಣ್ಣೆ ಪಂಡಿ ಅಂತರಂಗ ಶಕ್ತಿ ಬಹಿರಂಗ ಶಕ್ತಿ ತಟಸ್ಥ ಶಕ್ತಿ ಅಂಚ ಜೀವ ಒಯ್ಟ್ ಬರ್ಕೊಂಡು ವಾ ಶಕ್ತಿ ಬರ್ಕೊಂಡು ಮಾತೆಲ್ಲ ಗೊತ್ತು ಬರ್ತು ಅದೇ ವೆರಿ ಗುಡ್ ತಟಸ್ಥ ಸವಿತಾ ಮಾತಾಜಿ ಪಂಡ್ಯರ್ ತಟಸ್ಥ ಅವೇ ತಟಸ್ಥ ಅವೇ ಅಂಚದ ನಮ್ಮ ತಟಸ್ಥ ಶಕ್ತಿ ಉಂಡತೆ ಅವು ಆಧ್ಯಾತ್ಮಿಕ ಶಕ್ತಿ ಪಣ ಇನ್ನು ಕೃಷ್ಣ ಗೀತೆರ್ ಪನ್ಪೇರು 7ನೇ ಅಧ್ಯಾಯದ 5ನೇ ಶ್ಲೋಕ ಅಪರೇಯಂ ಇತಸ್ತ್ವನ್ಯ ಪ್ರಕೃತಿಂ ವಿದ್ಧಿ ಮೇ ಪರ ಜೀವಭೂತ ಮಹಾಬಾಹೋ ಯ ಏದಂ ಧಾರ್ಯತೆ ಜಗತ್ ಸ್ಪಷ್ಟವಾದ ಪನ್ಪೇರು ಕೃಷ್ಣ ಭಗವದ್ಗೀತೆ ಪನ್ಪೇರು 7ನೇ ಅಧ್ಯಾಯ 5ನೇ ಶ್ಲೋಕ ಅಂಚದ ಈ ತಟಸ್ಥ ಶಕ್ತಿ ಆಧ್ಯಾತ್ಮಿಕ ಶಕ್ತಿಯೇ ಆಂಡ ನಡುಟುಕೊಂಡು ಭೌತಿಕದಲ ಆಧ್ಯಾತ್ಮಿಕದಲ ನಡುಟು ಬರ್ಕೊಂಡು ತುಲೆ ಒಂಜಿ ಭಗವಂತನ ಅಂತರಂಗ ಶಕ್ತಿಗೆ ಸ್ಪಿರಿಚುವಲ್ ಎನರ್ಜಿ ಅಂತ ಅನ್ಕೊಂಡು ಇಂಟರ್ನಲ್ ಪೊಟೆನ್ಸಿ ಅಂಚಿನೇ ಬೊಕ್ಕೊಂಜಿ ಬಹಿರಂಗ ಶಕ್ತಿ ಪಂಡ ಮೆಟೀರಿಯಲ್ ಎನರ್ಜಿ ಎಕ್ಸ್ಟರ್ನಲ್ ಪೊಟೆನ್ಸಿ ಇಂಚ ಬೇತೆ ಬೇತೆ ಪುದರ್ಡ್ ನಮ್ಮಲೆಪ್ಪ ಆಂಡ ಈ ತಟಸ್ಥ ಮಾರ್ಜಿನಲ್ ಪೊಟೆನ್ಸಿ ಮಾರ್ಜಿನಲ್ ನಡುಟ್ ಬರ್ಕೊಂಡು ಪಂಡ ಜೀವಾತ್ಮ ಆಧ್ಯಾತ್ಮಿಕ ಶಕ್ತಿದ ಆಧೀನವಾದ್ಲು ಪೋಲಿ ಪಂಡ ಭೌತಿಕ ಶಕ್ತಿದ ಆಧೀನವಾದ್ಲು ಪಂಡ ಹಾಗೆ ಚಾಯ್ಸ್ ಉಂಟು ಪಂಡ ದಡ ಅದೇ ದಡ ನಡುಟ್ ಅದೇ ದಡಟ್ ಇತ್ತನಕ್ಲೆಗ್ ನೆಲಕ್ಲ ಬರೋಳಿ ಅದೇ ನೀರುಗ್ಲ ಪೋಲಿ ಅಂಚೆ ಚಾಯ್ಸ್ ಉಂಟು ಅದೇ ಮಾತೆಲ್ಲ ಅರ್ಥವನ್ನು ಏನು ಅಂಚೆ ನಮ್ಮ ದಡಟ್ ಅಂಚೆ ದಡಟ್ ಇತ್ತನಕ್ಲೆಗ್ ನೆಲಕ್ಲ ಬರೋಳಿ ನೀರುಗ್ಲ ಪೋಲಿ ಅಂಚೆ ನಮ್ಮ ಭೌತಿಕ ಶಕ್ತಿದ ಆಧೀನವಾದ್ಲು ಪೋಲಿ ಆಧ್ಯಾತ್ಮಿಕ ಶಕ್ತಿದ ಆಧೀನ ಅದು ಪಂಡ ಅವು ಚಾಯ್ಸ್ ಅಂಚದ ಪ್ರಭುಪದ ಪನ್ಪೇರು ವಿಷ್ಣು ಪುರಾಣದ ಆಧಾರದ ಮಿತ್ತು ವಿಷ್ಣು ಪುರಾಣ ನಮಕ್ ವರ್ಣನೆ ಮನ್ಕೊಂಡು ಜೀವಿಲು ಆಧ್ಯಾತ್ಮಿಕ ಪ್ರಕೃತಿಗೆ ಸೇರ್ನಕಲ್ ಪಂಡದು ವಿಷ್ಣು ಪುರಾಣ ವಿವರಿಸಲಾತಂಡು ಅಂಚದು ಪರಮ ಪ್ರಭುನ ಶಕ್ತಿ ಆಧ್ಯಾತ್ಮಿಕವಾದ ದೇವರನ ಶಕ್ತಿ ಆಧ್ಯಾತ್ಮಿಕ ತಟಸ್ಥ ಶಕ್ತಿ ಪಂಡದು ಲೆಪ್ಪೆರ ಆದುಪ್ಪುನ ಜೀವಿನಕ್ಕುಲ್ಲ ಆಧ್ಯಾತ್ಮಿಕ ವಾದುಲ್ಲೇರು ಜೀವಿಲು ಆಧ್ಯಾತ್ಮಿಕವಾದಿಜ್ಜಿಂಡ ಪರಮ ಪ್ರಭುನ ಗರ್ಭೀಕರಣದ ಈ ವಿವರಣೆ ಅನ್ವಯ ಆದಿತ್ತುದು ಅಂದು ಅಪ್ಲೈ ಆದಿತ್ತು ಅಂಚದು ನಮ್ಮ ಆಧ್ಯಾತ್ಮಿಕ ಆದಿಜ್ಜಿಂಡ ಭಗವಂತನ ಈ ಗರ್ಭೀಕರಣ ವಿವರಣೆ ಅನ್ವಯ ಆಪುದು ಮುಲ್ಪ ಅಪ್ಲಿಕೇಬಲ್ ಆಪುದು ಅವೇ ಅಂಚದು ಅಧ್ಯಾತ್ಮ ಅತ್ತಂದಾಂಡ ಪರಮ ಪ್ರಭು ತನ್ನ ವೀರ್ಯನ ಇರಿಸವನ್ನ ಇಜ್ಜೆ
ಅಂಡ್ ಆ ಭೌತಿಕ ಪ್ರಕೃತಿಡ್ ಪರಮ ಪುರುಷ ತನ್ನ ವೀರ್ಯನ ದೀಪೇರು ಪಂಡದು ಮುಲ್ಪ ಪನೆರ ಆತನು. ಅಂಚದ ಜೀವಿಲು ಸ್ವಾಭಾವಿಕವಾದ ಆಧ್ಯಾತ್ಮಿಕರು ಪಂಡದು ನೆತ್ತ ಆಗ್ತ ನಮ್ಮ ಮಾತೆಲ್ಲ ಆಧ್ಯಾತ್ಮ ಅವೇ ನಮ್ಮ ಭೌತಿಕ ಪ್ರಾಡಕ್ಟೇ ಶಾಸ್ತ್ರ ಮಸ್ತ್ ಜಬರ್ದಸ್ತ್ ಶ್ಲೋಕ ಉಂಟು ಬಾರಿ ಒತ್ತು ಕೊಡದು ಕನ್ಪರು ಭಗವದ್ಗೀತಾ ಭಾಗವತಂ ಪುರಾಣ ಪೂರ ಉಪನಿಷತ್ತುಲ ನಮ್ಮ ಭೌತಿಕ ಪ್ರಾಡಕ್ಟ್ ಶಾಸ್ತ್ರ ಬಾರಿ ಸ್ಪಷ್ಟ ಅಂದ್ರೆ ಜೀವಾತ್ಮ ಆಧ್ಯಾತ್ಮಿಕ ನಮ್ಮ ಭೌತಿಕ ಪಂಡ ನಮ್ಮ ದಾದಾರ್ಥ ನಮ್ಮ ಈ ಭೌತಿಕ ಜಗತ್ತು ಬರ್ತದೆ ನಮ್ಮ ಭೌತಿಕ ಅಂದ್ ಎನ್ನಡದೆ ಇರ್ದವ್ರೆ ನಮಗ್ ಕಷ್ಟ ಆಗ್ತದೆ ಜೀವನ ನಮ್ಮ ದುಃಖ ಆ ವ್ಯಕ್ತಿ ಅಧ್ಯಾತ್ಮ ಪ್ಲಾಟ್ಫಾರ್ಮ್ ಬರ್ಪೆ ಹಾಗೆ ಜೀವನ ದುಃಖನೇ ಆಗ್ತದೆ ಬಣ್ಣ ತಪ್ಪಾದ ಐಡೆಂಟಿಫೈ ಮಾಡ್ಬೋದು. ಅದೇ ಇದು ಭಗವದ್ಗೀತಾ 13ನೇ ಅಧ್ಯಾಯದ 22ನೇ ಶ್ಲೋಕ ನಮ್ಮ ಭಗವಂತ ಪನ್ಪೇರು ಪುರುಷ ಪ್ರಕೃತಿಸ್ಥೋ ಹಿ ಭುಂಕ್ತೆ ಪ್ರಕೃತಿ ಜಾನ್ ಗುಣಾನ್ ಕಾರಣಂ ಗುಣ ಸಂಗೋ ಅಸ್ಯ ಸದ್ ಅಸದ್ ಯೋನಿ ಜನ್ಮಸು. ಅರಡ್ ಶ್ಲೋಕ ತುಂಡ ಇತ್ತ ನೆಕ್ಸ್ಟ್ ಶ್ಲೋಕ ತುಂಡ ನಮ್ಗೆ ಸ್ಪಷ್ಟ ನಮಕ್ ದುಃಖದಾಯ ಪುನೆ ನಮ್ಮ ಇಡೇ ದಾಯ ಬರ್ಪ ಇಲ್ಲ ಭಗವದ್ಗೀತದ ನೆಟ್ಟೆ ನಮಕ್ ಓಕೆ ಅಲ್ಲಿ ತೆರಿಪಾಯರಿಗೋಸ್ಕರ ತೋಜಾವೆ ಮಾತಿರಿಗ್ಲ ಅಂಚದು 13ನೇ ಅಧ್ಯಾಯದ 22ನೇ ಶ್ಲೋಕ ಅಂಚದು ಇದೇನ ಭಗವದ್ಗೀತದ ಮಹಾವಾಕ್ಯ ಅಂತಂತ ಅಂಚದು ಪ್ರಕೃತಿಡ್ ಐಕ ಪ್ರಕೃತಿ ಜೀವಾತ್ಮ ಇಂಚ ತ್ರಿಗುಣಲೇನ ಅನುಭವಿಸೋದು ಬದುಕದ ರೀತಿನ ಅನುಸರಿಸೋಂಡು ನೆಕ್ ಹೈಕ ಪ್ರಕೃತಿದೊಡೆ ಐತ ಸಹಯೋಗನೆ ಕಾರಣ ಇಂಚಾಯೆ ಪುರಾ ಬೇತೆ ಬೇತೆ ಜೀವಿ ವರ್ಗಡ್ ಎಡ್ಡೆನ ಹಾಲನ್ನು ಆಯ ಅನುಭವಿಸೋದು. ಇದೇ ಶ್ಲೋಕ ಅದೇ ನಮ್ಮ ಅರ್ಥ ಸದ್ ಅಸದ್ ಯೋನಿ ಜನ್ಮಸು ಎಡ್ಡೆ ಹಾಲನ್ನು ಅನುಭವಿಸಬೇಕ. ನೆಕ್ ದುಂಬುದ ಶ್ಲೋಕ ನೆಕ್ಸ್ಟ್ ಪಿರವದಾದ ನೆಕ್ ಪಿರವದ ಶ್ಲೋಕಲ ಭಗವದ್ಗೀತಾ ನಮ್ಮ ಭಾಗವತ ಮುರಿಯ ಅದೇ ದುಲ ಕಪಿಲ ಭಗವಂತ ಪಂಡಿತರು ಸೇಮ್ ಆಲ್ಮೋಸ್ಟ್ ಅಂಚದ ದುಃಖಗೆ ಏರು ಕಾರಣ ದೇವೇರ್ ಕಾರಣ ಅಬೇ ನಮ್ಮ ದುಃಖಗ ನಮ್ಮ ಅಜ್ಞಾನ ಕಾರಣ. ಅಜ್ಞಾನಿ ವ್ಯಕ್ತಿ ಮಾತ್ರ ಈ ಭೌತಿಕ ಜಗತ್ತನ್ನು ದುಃಖ ಅನುಭವಿಸೋನು. ನಮ್ಮ ಅರ್ಥಮಂತು ನೋಡಿ ಏರಿಗೆ ದುಃಖ ಒಂದು ಅಕ್ಲ ಅಜ್ಞಾನ ಬೇತೆ ನೋ ಅದರ್ ಕಾಸ್ ಶಾಸ್ತ್ರ ಪುರಾಣ ಉಪನಿಷತ್ ಪೂರ ಬಂತು ಅವೇ ನಮ್ಮನೆ ಕಾರಣ ಏತ್ ಶ್ಲೋಕ ಬೋರ್ಡ್ ಭಗವದ್ಗೀತೆಲ್ಲ ಸುಮಾರು ನಮ್ಮ ಅಜ್ಞಾನ ಕಾರಣ ಅಂದ್ರೆ ಪಂಪ ಅವೇ ಭಾಗವತೆಲ್ಲ ಬರ್ತದೆ ಶ್ಲೋಕ ಮೊರ ನಮ್ಮ ತೋದಿತ್ತ ಸೇಮ್ ಅದೇ ಪಂಡಿತ ಮಾತಿರ ಈ ಶ್ಲೋಕ ನಮ್ಮ ಚರ್ಚೆ ಮಾಡ್ತಿದ್ದ ಏತ್ನೆ ಕೂಡ ಈ ವಿಷಯಗ ನಮ್ಮ ಕೂಡ ಪೋಯಿ ನಮ್ಮ ತೂದಿತ್ತ ನೆಕ್ ದುಂಬು ಈ ವಿಚಾರ ಚರ್ಚೆ ಮಾಡ್ತಿತ್ತು ಅಂಜಲ್ ಮಾತೆಲ್ಲ ಧ್ಯಾನ ಕೊಡೋದಕ್ಕೆ ನೋಡ ಅಪಗದಾದ ಅರ್ಥ ಹಾಕೊಂಡು ಏಜೆ ನಮ್ಮ ದಾದಾದಪ್ಪ ನಮ್ ಕನ್ಫ್ಯೂಷನ್ ಅದೇ ಹೌದಾದ ಅಂದುದಾದ ಮಸ್ತ್ ಪಣ ಗೊಂದಲ ಬರ್ಪುನೆ ಸಹಜ ಗೊಂದಲನ ನಮ್ಮ ದಾದ ಬಂದ್ಕೊಡು ನಿವಾರಣೆ ಬಂದ್ಕೊಡು ಅಂಚದು ಗೊಂದಲಾಡ್ದು ನಮ್ಮ ಬಿಡುಗಡೆ ಮತ್ತೆ ಮಾತಾಡಿ ಎನ್ಮನೆ ಶ್ಲೋಕಡ್ ನಮ್ಮ ತೂದಿತ್ತ ಕಾರ್ಯಕಾರಣ ಕರ್ತೃತ್ವೇ ಕರಣಂ ಪ್ರಕೃತಂ ವಿದುಃ ಭೋಕ್ತೃತ್ವೇ ಸುಖ ದುಃಖಾನಾಂ ಪುರುಷಂ ಪ್ರಕೃತೆ ಪರಂ. ಭೌತಿಕ ಪ್ರಕೃತಿ ಬದ್ಧಾತ್ಮನ ಭೌತಿಕ ಶರೀರ ಇಂದ್ರಿಯದ ಅಧಿದೇವತೆ ನಕ್ಲೆಗೆ ಕಾರಣ ಆದುಂಡು ಇದನ್ನು ವಿದ್ವಾಂಸರು ತಿಳಿದರು. ಅಣ ಪ್ರಕೃತಿಗೆ ಅತೀತ ಆಯ್ನುಪ್ಪನ ಆತ್ಮನ ಸುಖ ದುಃಖದ ಭಾವನೆಗಳಿಗೆ ಸ್ವತಃ ಚೇತನಾತ್ಮನೇ ಕಾರಣ ಆದುಂಡು. ನಮ್ಮ ದುಃಖಕ್ಕೆ ಬೇತೆ ಎಲ್ಲ ಕಾರಣ ಅಂತ ನಮ್ಮ ಅದೇ ನಮ್ಮ ನಾವು ಮರಳು ಭೌತಿಕ ಜಗತ್ತು ಬರ್ತದೆ ದೇವರೇನು ಒಂದು ಪದ್ಯ ಪಂತಾರೆ ढूंढ जब मैं तुझे तू मेरे अंदर ही मिले ದೇವರು ನಮ್ಮ ಉಲಾಯ್ಡೆ ಉಲ್ಲೆ ಅದೇ ಓಲೋಲ್ ನಾಡ್ನೆ ಮರಲೆ ರಕ ದೇವರು ನಮ್ಮ ಉಲಯ ಉಲ್ಲೆ ಅದೇ ನಮ್ಮ ಅಲ್ಪ ಓಲು ದೇವರನ್ನ ಆಡುವ ಅಜ್ಞಾನ ಅದೇ
ಬೇರೆ ದೂರ ಇದ್ದೀರ, ನಮ್ಮ ಒಟ್ಟಿಗೆನೆ ಹೋಗುದು. ಅದೇ ढूंढ जग में तुझे तू मेरे अंदर ही मिले ಅಂಚ ದೇವರು ಗೀತಾಡು ಭಾರಿ ಸ್ಪಷ್ಟವಾಗಿ ಮಾತೆರನಲ ಹೃದಯಡ್ ಪರಮಾತ್ಮ ಅಂಚದ ನಮ್ಮ ದುಃಖಗ್ ಬೇತೆ ಎಲ್ಲ ಕಾರಣ ನಮ್ಮನೆ ಕಾರಣ ನಮ್ಮ ಮಿಸ್ ಐಡೆಂಟಿಫೈ ಅಂತ ಅದೇ ಯಾನ್ ಶರೀರ वा व्यक्तिग रियलायझेशन आपली आणि शरीरत्व आत्म दुःख खतम अते अंड नम तेरियोंदा अंड माने रीत जन रेडी उल्लो अते जानने तो लगे मानना बहुत मुश्किल अते भारी कष्ट ನಾನು ಆತ್ಮ ಬಣ್ಣ ಅದೇ ಹೆಚ್ಚಿನಕ್ಲು ಶರೀರ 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 ಬಣ್ಣ ದುಃಖನ್ ಅದೇ ಯಾನ್ ಪಂಡ ಮೂರನೇ ಜೋಕ್ಲೆಗ್ ಒಂಜಿ ಕಥೆ ಬಂದಿತ್ತು. ಅದು ಪಂಡ ಒಂಜಿ ಪೊಪ್ಪಗ್ ರಡ್ಡ್ ಜೋಕ್ಲು ಅಂಚದ್ ಅಕ್ಲು ಒಂಜಿ ಅನ ಪೊಪ್ಪ ಒಂಜಿ ಇಲ್ಲು ಕಟ್ಟದು ಸೋಪುರ ಅಂಚದ್ ಒರಿ ಮಗೆ ಐನು ಮಾರೇರೆ ಪೂರ ರೆಡಿ ಮಂತುಪ್ಪೆ ಪೇಪರ್ ಸೈನ್ ಮಾತಗೆ ತೊಂದು ಅಂಚದ್ ದಾದಾಪುಂಡು ಪಂಡ ಪೊಪ್ಪಗ ಅವು ಕ್ಲಾರಿಫೈ ಆತಜಿ मागे इल्ल मारदेने इज्जान अंचद आ इल्लग दादाण गोत्तुंडे सूबूर सूबूर्नाग पप्प जोर गुलिपरे स्टार्ट मंतीर अಯ್ಯೋ मग ಈತ್ ಬಂಗ ಬರ್ತದೆ ಈತ್ ಕಟ್ಟದು ನಮ್ಮ ಅಂತನೆ ಇಲ್ಲ ಸೂಬೂರ್ನು ಮಗೆ ಬತ್ತು ಬಂತ ಇಜ್ಜಿ ಪಪ್ಪ ಅವ ನಮ್ಮ ಅಲ್ಪ ನಮ್ಮ ಮಾಡ್ದಾತನೆ ಇನ್ ಪಪ್ಪನ ಗುಲಿಕು ಸ್ಟಾಪ್ ಬೊಕ್ಕರಿ ಮಗೆ ಬತ್ತು ಬಂಪೆ ಇಜ್ಜಿ ಇಜ್ಜಿ ಅವ್ ಮಾಡ್ದುಜಿ ಅವ್ ಮಾರೋಡಾತೇನು ಅಪ್ಪ ಪಿರ ಗುಲಿಪರೆ पंड एन्ना पंड अटैचमेंट बन्नाग दुःख अदे एन्न अत्तु अदे एन्न पन्पुन दुःख अदे नम्म ई शरीरने अत्तु नम्म आत्म अदे नम्म दुःखग अज्ञानने मल्ल कारण अंचद अज्ञान अड्ದು नम्म पिदे बरडोगुले भगवंत गीतड एत्तु पोर्लुड ई विचार पंपरांचा तुले मुप्प एन्मने श्लोक ಈ ಅಧ್ಯಾಯದ ಇಂಚಿನನೇ ಶ್ಲೋಕ ಭಗವದ್ಗೀತೆಲ್ಲ ಬರ್ಕೊಂಡು ಚೂರು ಚೇಂಜಸ್ ಅಣ್ಣ ಆಲ್ಮೋಸ್ಟ್ ಮೀನಿಂಗ್ ಒಂಜೆ ಅಂತ ಅಂಚದ ದಾದಪ್ಪನ ಲೇರು ಭಗವಂತ ಗೀತಡ್ಲ ಕಾರ್ಯ ಕಾರಣ ಕರ್ತೃತ್ವೇ ಹೇತು ಪ್ರಕೃತಿ ರುಚ್ಯತೆ ಪುರುಷ ಸುಖ ದುಃಖಾನ ಭೋಕ್ತೃತ್ವೇ ಹೇತು ರುಚ್ಯತೆ ಹೈಕ ಪುರಾ ಹೈಕ ಕಾರ್ಯ ಕಾರಣದ ಕಾರಣ ಹೈಕ ಪ್ರಕೃತಿನ ಪನೆರಾತನ ಈ ಪ್ರಪಂಚಡ್ ಸುಮಾರು ಬಗೆತ ಸುಖ ದುಃಖಗಳು ಜೀವಿಯ ಕಾರಣ ನಮಗೆ ದುಃಖ ಯಾರು ಉಂಡತೆ ನಮ್ಮನೇ ಕಾರಣ ನಮ್ಮ ಅಜ್ಞಾನನೇ ಕಾರಣ ಐ ಶಾಸ್ತ್ರ ಬಂದ್ಪುನ ಅಜ್ಞಾನ ಅಡ್ದುತ್ತಿದೆ ಬಲ್ಲ ಅದೇ 4ನೇ ಅಧ್ಯಾಯದ ಕೃಷ್ಣದಾದ ಬಂತು ಅಜ್ಞಾನ ಅದೇ 4ನೇ ಅಧ್ಯಾಯ ನಾವು ತುಕ ಏತ್ ಶ್ಲೋಕ ಬೋಡತೆ ఒక ಮುನ್ಪಲ ಉಂಡು 22 ಅದೇ अंचद मूजी गुणत कारण आयन एंचान इन्नु अंचद आय दुःख अनुभविसर आयन पनोंदे अंचद सुमार अध्याय भगवद्गीतेड भगवंत सुमार जागेर पंतर तुले 4ನೇ ಅಧ್ಯಾಯಡ್ಲ नोंतु नम चर्चा मंतोंदे उप्प अदे अंचद अंचायनेड अज्ञानर्द निन्न हृदयड उद्भव आयन संदेह ज्ञान पंपुर कत्तेड ತುಂಬು ಮನ್ಪುಲ ನಿನ್ನ ಡ್ಯೂಟಿ ಮನ್ಪುಲ ಅಪಗ ನಾವು ದುಃಖ ಆಗುದು अंचतुले सुमार श्लोक पनेरकोंड भगवद्गीता तुले तन्न देह पन्पुन नगರದ ಒಡೆಯನಾಯನ ದೇಹಸ್ಥ ಆತ್ಮ ಕರ್ಮಲೇನು ಸೃಷ್ಟಿಸೌದು ಜನಕ್ಲೆ ಕರ್ಮ ಮನ್ಪುನಂಚಿನೆ ಮನ ಒಲಿಸೌದು ಒಕ್ಕ ಕರ್ಮ ಫಲನ ಸೃಷ್ಟಿಸೌದು ಪೂರ ಹೈಕ ಪ್ರಕೃತಿ ಗುಣ ಲೇ ಸೃಷ್ಟಿ ಮನ್ಪುಂಡು तुले गुण इंच केलस मनुकुन भगवंत पन्तो एतु पोर्लु पनन पोकर तुले भगवद्गीता पूरा उंडु अदे नम वरक्केन 8 गीता अर्थ अनुकोंडु अदे अंचद एत पन पेट्टुंडु भगवंत ಏನ ಪಾಪನ ಆಡು ಪುಣ್ಯನ ಆಡು ಸ್ವೀಕಾರ ಮಾಡ್ತು ಭಗವಂತ ಪಾಪ ಪುಣ್ಯ ಮತ್ಲವೇ ಇಚ್ಚು ಭಗವಂತ ಭಕ್ತಿ ಕೊಡು ಅದೇ ಹೇಗೆ ಭಗವಂತ ಪನ್ ಯಾನಿ ಏಟಲ ಪಕ್ಷಪಾತ ಬಂತು और मन अध्यायದ 21 श्लोक नमे द्वेषस्ति न प्रिय ये भजन्ति तो मां भक्त्या मयि ते तेषु चाप्यहम् ಏನ ಭಕ್ತಿ ಮಂತರ ಅಕ್ಲೆ ನನ್ನ ಫ್ರೆಂಡ್ ಯಾನ್ ಅಕ್ಲೆ ಫ್ರೆಂಡ್ ಅದೇ ಭಕ್ತಿಡ ಅಂಚಿನ ಒಂಜಿ ರಿಲೇಷನ್ ನಮ್ಮ ಬಿಲ್ಡ್ ಅಪ್
म्हणजे देहस्थ जीविलನ ನಿಜವಾಯಿನ ಜ್ಞಾನನ ಅಜ್ಞಾನ ಮುಚ್ಚಿನೆರ್ದಾವರ ಅಕ್ಲು ದಿಗ್ಭ್ರಮೆಗೆ ಗುರುವೇರು ಅಜ್ಞಾನ ಮುಚ್ಚಿನೆರ್ದಾವರ ಅಕ್ಲು ವೈಕ್ ಗುರುವೇರು ದಿಗ್ಭ್ರಮೆ ಜದ್ ಐಕೋಸ್ಕರ ಭಗವಂತ ಪಂಪೇರು ಅಜ್ಞಾನನ ನಾಶ ಮನ್ಪುನ ಜ್ಞಾನದ ಬೊಲ್ಪುನು ಮನುಷ್ಯ ಪಡೆನಗ ಅದೇ ನಮಕ್ ದೇವರನ ಜ್ಞಾನ ತಿಕ್ಕಂಡು ಅದೇ ಡೈಲಿ ಕ್ಲಾಸ್ ಕೇಂಡ ದೇವರನ ಬಗ್ಗೆ ತೆರಿಯೊಂಡ ಅದೇ ಎಡ್ಡೆ ಉಪ ಒಂದು ಏಕಾದಶಿ ಪತ್ತೆರೆ ಜಪ ಮನ್ಪೆರೆ ಕಾಣೆ ಬೇಗ ಲಕ್ಕೆರೆ ಮತ್ತೆ ದೇವರನ ಪೂಜೆ ಮನ್ಪುನೆ ನೆಟ್ಟು ನಮ್ಮ ಮನಸ್ಸು ಶ್ರದ್ಧೆ ಪೂರ ಬತ್ತಂಡು ಅಪ್ಪಗ ಎಂಚ ಆಪುಂಡು ಶಾಸ್ತ್ರ ಬಂದ್ಕುಂತುಲು ಎಕ್ಸಾಂಪಲ್ ಕೊಡ್ಬೇರು ಪಗೆಲು ಕೊಡ್ತುಡು ಸೂರ್ಯ ಎಂಚ ಪೂರೆತ ಮಿತ್ತುಲ ಬೊಲ್ಪುನು ಪಾಡುವೆನ ఆయన ಜ್ಞಾನ ಪೂರೆಲ್ಲ ಪ್ರಕಾಶ ಮನ್ಪುನು ಪಂಡ ಆಯ್ ಗೊಂದಲನೆ ಜೀವನ ಅವೇ ಆಯ್ ಪುರಾ ಗೊಂದಲದ ಆಯ್ ಬಿಡುಗನ ಅಂಚದ್ ಅಪಗ ದಾದಾಪು ಆಯ್ ವಾಸ್ ಆದಿಡ್ ನಡಪು ಎಂದ್ಲ ಭಗವಂತ ಪಂಪೇರು ಮನುಷ್ಯನ ಬುದ್ಧಿ ಮನಸ್ಸು ಶ್ರದ್ಧೆ ಆಶ್ರಯ ಪೂರ ಪರಮ ಪ್ರಭುಡ ನೆಲೆ ಉಂತುನಗ ಆಯ್ ಪೂರ ಕಾಯ ವಾಚ ಮನಸ್ಸು ಪೂರ ದೇವರನ ಆಶ್ರಯ ಇತ್ತೆಂಡ ಪೂರ್ಣ ಜ್ಞಾನ ಪ್ರಾಪ್ತಿ ಆಗ್ತದೆ ದೇವರ ಆ ಜ್ಞಾನ ఆయన ಸಂಶಯನ ಪೂರ ನಾಶ ಮಾಡ್ಕೊಂಡು ಅಂಚದ ಸಂಶಯನ ಪೂರ ದೆಕ್ಕದು ಪರಿಶುದ್ಧ ಆದ ಆ ವ್ಯಕ್ತಿನ ಮನ್ಕೊಂಡು ಆಯ ಮುಕ್ತಿದ ಸಾದಿಡು ಸೀದಾ ದುಮ್ಮುಕೋಕೆ ಹೌದಾಯ ಅಂಚ ಅಂದುದಾಯ ಹಿಂಚ ಅಕ್ಲೊಂಜಿ ಪನ್ಪೇರು ಅದೇ ಕೆಲವರು ಅಂಚ ಯಾಕಲ್ ಪನ್ಪೇರಿ ಇದಾದ ಪ್ರಯಾಣ ನಿಕ್ಕು ಇಟ್ಟೇನ ಮಾಲೆ ಬತ್ತೊಂದು ಕುಲ್ದ ಅವೇನ್ ಮತಕ್ಕೆ ಲೆಕ್ಕಗಿದ್ದು ಅದೇ ಈ ವ್ಯಕ್ತಿ ಅರ್ಥವಂತ నాకు ಬುದ್ಧಿವಂತರು నేను ಮತ ಮಂಡೆಗೆ ತುಂಬಿಸಿ ಸೀದಾ ದೇವರನ್ನ ಸಾಗೋದು ಬಂದಿತ್ತು ಎತ್ಕೊರ್ಲು ಪನ್ಪುಂಡು ಭಗವದ್ಗೀತೆನೆ ಪಣ ಆ ವ್ಯಕ್ತಿನ ಲಕ್ಷಣ ಮುಲ್ಪ ಪನ್ನೊಂದು ಹೋಗ್ತಿರ್ತೋಳಿ ಏತ್ ಪನ್ಪೇರು ಪಂಡ ಏರ್ನ ಮನಸ್ಸು ಸ್ಥಿರವಾದಿತ್ತದು ಪಂಡ ಆ ವ್ಯಕ್ತಿನ ಅಧ್ಯಾತ್ಮದ ಭಕ್ತನ ಮನಸ್ಸು ಯಾಪಲ ಒಂಜೇಲಿ ಸ್ಥಿರ ಆಜೆ ಕೇರುಳ್ಳೆ ಇಜ್ಜಿ ಮೂಜೆಕ್ ಜಪ್ಪುಳ್ಳೆ ಇಜ್ಜಿ 4 ಐನೆಟೆ ಲೆಬೇಲಡು ಅಂಚದ ಏರ್ನ ಮನಸ್ ಸ್ಥಿರವಾದಿತ್ತದ ಸಮಭಾವಡ ನೆಲೆ ಆದುಪ್ಪುಂಡ ಏರು ಅಕ್ಲು ಆಲ್ರೆಡಿ ಪುಟ್ಟು ಸಾವುಲೇನು ಗೆಲ್ತುದೇರು ನಮ್ಮ ಅರ್ಥ ಮಂತುಂಡು ಆ ವ್ಯಕ್ತಿ ಪುಟ್ಟು ಸಾವುದ ಚಕ್ರದ ಆಲ್ರೆಡಿ ಬಿಡುಗಡೆ ಆಗ್ತದೆ ಅಂಚದ ಅಕ್ಲ ಓಯ್ ದೋಷ ಹೋಗ್ತದೆ ಅಕ್ಲು ಬ್ರಹ್ಮನ್ನಂಚೆನೆ ದೋಷ ರಹಿತರಿಗೆ ಅಂಚಾಯ್ನೇರ್ದವರ ಅಕ್ಲು ಬ್ರಹ್ಮನೇ ಆದಿತ್ಯರು ಪಂಪೇರು ಭಗವಂತ ತುಲೆ ಎತ್ ಪನ್ನೊಂದು ತೋಪೇರು ಅಕ್ಲ ಲಕ್ಷಣ ಪಂಪೇರು ಅದೇ ಜೀವನ್ ಮುಕ್ತ ಆ ವ್ಯಕ್ತಿನ ಲಕ್ಷಣ ಎಂಚೋಗ್ತುಂಡು ಆ ಲಕ್ಷಣ ನಮ್ಮ ಅರ್ಥವಂತ ಪಣ ಈ ವ್ಯಕ್ತಿ ಸಾಮಾನ್ಯ ವ್ಯಕ್ತಿ ಅದೇ ಪಂಡಂದು ಈಶೋಪನಿಷತ್ತುಲ ಬಂತು ಏತ್ ಆಜಿನೆ ಮಂತ್ರ ತುಲೆ ಏಳ್ನೇ ಮಂತ್ರ ತುಲೆ ಬಾರಿ ಪೊಲು ಬಂತು ಏಳು ಎನ್ಮ ಆಜಿ ಮೈನದು पण ಆಧ್ಯಾತ್ಮಿಕ ದೃಷ್ಟಿ ಅಕ್ಲ ಲಕ್ಷಣ ಇಚ್ಛನು ಅಂಚದ पण ಅಕ್ಲೆಗೆ ಏರ್ದಲ ಅಂದು ಮನ್ಪುಜೇರು ದ್ವೇಷ ಮನ್ಪುಜೇರು ಪೂರ ಪನ್ಪು ಅಂಚದ ಮುಲ್ಪ ಭಗವಂತ ಪನ್ಪೇರು ಗೀತಡ್ಡ ಪ್ರಿಯವಾಯಿನೇನು ಸಾಧಿಸನಗ ಹರ್ಷಿಸನಕು ಅಕ್ಲಿಗೆ ಇಷ್ಟವಾಯಿನ ಒಂದು ಘಟನೆ ಅಂಚದ ಅದಕ್ಕೆ ಖುಷಿ ಲಾಯ್ಪು ಜರಿಗೆ ಬೊರ್ಚಂದನ ಜೀವನ ನಡತಂಡು ಅದೇ ಅವು ನಡಪೆರ ಬಲ್ಲಿತ್ರ ಅವು ನಡತರು ಅಪ್ಪ ಬೇಜಾರು ಬಂತು ಕುಲ್ಲುಜಿಯರಿಗೆ ಸ್ಥಿರ ಬುದ್ಧಿ ಇತ್ತನಾಯೇ ಬುದ್ಧಿ ಆಪಲ ಸ್ಥಿರ ವ್ಯವಸಾಯಾತ್ಮಿಕ ಬುದ್ಧಿ ದಿಗ್ಭ್ರಮೆ ಹೊಂದನ್ನಾಯೇ ಭಗವದ್ ವಿಜ್ಞಾನಂ ತೆರಿನಾಯೇ ಮನುಷ್ಯ ಆಲ್ರೆಡಿ ಆಧ್ಯಾತ್ಮಿಕ ಪ್ಲಾಟ್ಫಾರ್ಮ್ ಉಳ್ಳೇ ಪಂಡದ ಅಂಚಿನಕ್ಲ ಆಧ್ಯಾತ್ಮಿಕ ಲೆವೆಲ್ ಹೋಯ್ತು ಪೂರ ಭಗವಂತ ಗೀತಾಡು ಸುಮಾರು ವಿಷಯ ಉಂಟು ಅವೇ ಇದನ್ನು ಪಂಪೇರು ಅಂಚದ ಅಕ್ಲೇನ ಇಂದ್ರಿಯ ಸುಖ ಆಕರ್ಷಿಸು ಅಕ್ಲ ಪಿದೈದ ವಸ್ತುಡು ವೈಟ್ಲ ಸುಖ ನಾಡುಜರು ಅವು ಬಂಗ್ಲೆ ಬರ್ತನ ಸುಖ ಅದು ಗಾಡಿ ತಿಕ್ಕಿನ ಪೊಣ್ಣು ತಿಕ್ಕಿನ ಅವು ತಿಕ್ಕಿನ ಐಟದಲ್ಲಿ ಸುಖ ನಾಡುದು ಅಂಚದ ಅಕ್ಲ ವೈಟ್ ಸುಖ ನಾಡುವೇರು ಆಂತರ್ಯ ಅದೇ ಭಕ್ತಿಡು ದೇವರ ಬಗ್ಗೆ ಕೇನು ನೈಟು ಕಲ್ಪು ನೈಟು ದೇವರ ಭಕ್ತಿ ಸೇವೆಡು ಅಕ್ಲು ಪಂಡ ಸುಖನ ಅನುಭವಿಸೋ ಒಂದು ಆಂತರ್ಯಡು ಸಮಾಧಿ ಸ್ಥಿತಿ ದುಃಖವೇನು ಈ ರೀತಿ ಆತ್ಮ ಸಾಕ್ಷಾತ್ಕಾರ ಪಡೆಯಿನ ಮನುಷ್ಯ ಪರಮ ಸತ್ಯದ ಮಗ್ನೆ ಐನೇರ್ದವರ ಅಮಿತಾನಂದನ ಅನುಭವಿಸವಿಯುವೆ ಸುಖಂ ಅಕ್ಷಯಂ ಅಶ್ನುತೆ
ಸುಖಂ ಅಕ್ಷಯಂ ಅಸ್ನುತೆ ಪಂಡ ಸುಖ ಪಂಡ ಸಾಮಾನ್ಯ ಸುಖ ಆಗ ಪಂಡ ಅಪರಿಮಿತವಾಯಿನ ಸುಖ ಆ ವ್ಯಕ್ತಿಗೆ ಜೀವನ ಪ್ರಾಪ್ತಿಯಾಗ್ತದೆ ಇದನ್ನು ಕೂಡ ಭಗವಂತ ಗೀತಾಡ ಬಂದ ಓಕೆ ಅಂಚದ್ ಮುಲ್ಪನಮ್ಮ ಈ ವಿಷಯಕ್ಕೆ ಬತ್ತ ಅಂಚದ್ ಪ್ರಭುಪಾದ ಬಾರಿ ಪೊರ್ಲುಡು ವರ್ಣನೆ ಮಂಪೇರು ಇದೇನು ಅಂಚದ್ ನಮ್ಮ ಎಂಟು ತುಯ್ಯ ಕೆಲ ವಿಷಯ ಅಂಚದ್ ಅಂತ ಪನ್ನ ಇದಕ್ಕೋಸ್ಕರ ದಾಯಪಂಡ అధ్యాత్మ ಜೀವಿಲು ಆಧ್ಯಾತ್ಮಿಕ ವಾದಿಜ್ಜಿನ ಪರಮ ಪ್ರಭುನ ಗರ್ಭೀಕರಣದ ಈ ವಿವರಣೆ ಅನ್ವಯ ಆಪುಜಿ ಆಧ್ಯಾತ್ಮಿಕ ಅತ್ತಂದ ನಡೆದು ಪರಮ ಪ್ರಭು ತನ್ನ ವೀರ್ಯನ ದೀಪುನ ಭೌತಿಕ ಪ್ರಕೃತಿ ಪರಮ ಪ್ರಭು ತನ್ನ ವೀರ್ಯನ ದೀಪರು ಪಂಡದು ಮುಲ್ಪ ಪನೆರಾತನು ಜೀವಿಲು ಸ್ವಾಭಾವಿಕವಾದ ಆಧ್ಯಾತ್ಮಿಕ ಪಂಡದು ನೆತಾರ್ಥ ನಮ್ಮ ಮಾತ್ರ ಆಧ್ಯಾತ್ಮಿಕ ಮಾತ್ರ ಓಕೆ ನಮ್ಮ ಭೌತಿಕ ಪ್ರಾಡಕ್ಟ್ ಆಡ ಅಜ್ಞಾನ ನಮ್ಮನ್ನ ಎಂಚ ಮನ್ಪುಡಿಗೆ ಅವೇ ಭಾಗವತ ಬಂತು ಯಯಾ ಸಮ್ಮೋಹಿತ ಜೀವ ಆತ್ಮಾನಾಂ ತ್ರಿಗುಣಾತ್ಮಕಂ ಪರೋಪಿ ಮನುತೆ ನರ್ತಂ ತತ್ಕೃತಂ ಚಾಪಿ ಪದ್ಯತೆ ಯಯಾ ಸಮ್ಮೋಹಿತ ಅಂಚದ ಮೋಹದ ಕಾರಣ ಜೀವಾತ್ಮ ಮೂಜಿ ಗುಣಕ್ ಪರೆ ಆದಿತ್ತಲ್ಲ ಯಾನಿ ಭೌತಿಕ ಉತ್ಪತ್ತಿ ಪಣೆ ಮಾನವ ಅಂಚದವು ಜೀವನ ದುಃಖ ಅನುಭವಿಸ್ತಾರೆ ಅಂಚದು ನವ ಆಧ್ಯಾತ್ಮಿಕ ಅಂಚದ ಗರ್ಭೀಕರಣದ ನಂತರ ಭೌತಿಕ ಪ್ರಕೃತಿ ಮಹಾ ಜೀವಿ ಆಯ್ನ ಬ್ರಹ್ಮನೇರ್ದು ಸ್ಟಾರ್ಟ್ ಮಂತದ ಒಂಜಿ ಎಲ್ಯ ಪಿಜಿನ್ ಮುಟ್ಟಲ ಪುರಾ ರೂಪಲೆಲ್ಲ ಪ್ರಸವಿಸ ಉಂಡು ಅಂಚದ ಭಗವದ್ಗೀತೆದ 14ನೇ ಅಧ್ಯಾಯದ 4ನೇ ಶ್ಲೋಕಗಳು ಭಗವಂತ ಕಂಡು ಅದೇ ಸರ್ವ ಯೋನಿಷು ಕೌಂತೆಯ ಮೂರ್ತಯ ಸಂಭವಂತಿಯ ತಾಸಾದ್ ಬ್ರಹ್ಮ ಮಹದ್ ಯೋನೆ ಅಹಂ ಅಹಂ ಬೀಜ ಪ್ರದಾಪಿತ ಭಗವಂತನೇ ಬೀಜ ಕೊರ್ಪನ ಒಪ್ಪ ಸೀದಾ ಪಂಡದ್ ಬಿಡ್ತಾರೆ ಅಹಂ ಬೀಜ ಪ್ರದಾಪಿತ ಐ ಆಮ್ ದ ಸೀಡ್ ಗಿವಿಂಗ್ ಫಾದರ್ ಯಾನ ಬೀಜ ಕೊರ್ಪುನ ಸ್ಪಷ್ಟವಾದ ಉಲ್ಲೇಖ ದಾಯ ಪಂಡ ಪೂರಾ ವಿಧತ ಜೀವ ಜಾತಿಲೆಗ ದೇವತೆ ನಕ್ಲೆಗ ಮನುಷ್ಯರಿಗ ಪಶು ನಕ್ಲೆಗ ಪಕ್ಷಿಲೆಗ ಮೃಗ ಅಭಿವ್ಯಕ್ತ ಆಪುನ ಪೂರ ಭೌತಿಕ ಪ್ರಕೃತಿ ಅಮ್ಮ ಅದು ಒಪ್ಪ ಭಗವಂತ ಪ್ರಕೃತಿ ನಮ್ಮ ಅಮ್ಮ ಅದೇ ನಮ್ಮ ಕೇತಮ್ಮ ಏಳು ಅಮ್ಮ ಉಳ್ಳೇ ಅಯ್ತು ಭೂಮಿ ಪೆತ್ತ ಅಂಚ ಸುಮಾರು ಏಳು ಅಮ್ಮ ಉಳ್ಳೆ ಪಂಡ ಇದೇನು ಚಾಣಕ್ಯ ಪಂಡಿತ ಎಲ್ಲ ಶ್ಲೋಕನೇ ಬರ್ತದೆ ಬಾರಿಕ ಅಂಚದ ಏಳು ಅಮ್ಮ ಉಳ್ಳೇ ಅಂಚದ ಭೌತಿಕ ಪ್ರಕೃತಿ ಅಮ್ಮ ಆದುಲ್ಲೇರು ದೇವೋತ್ತಮ ಪರಮ ಪುರುಷ ಬೀಜ ಬಿತ್ತುನ ಪೊಪ್ಪ ಆದುಲ್ಲೆ ಅಂಚದ ಬಾಲೆಗ ಪೊಪ್ಪ ಜೀವನ ಕೊರಂಡ ಅಮ್ಮ ದೇಹನು ಕೊಟ್ಟು ಪನ್ಪುನ ಸಾಮಾನ್ಯ ಅನುಭವತೆ ಅಂಚದ ಪೊಪ್ಪ ಅಮ್ಮನ ಗರ್ಭಗ್ ವೀರ್ಯ ಪಾಡ್ಬೇಕು ಅಂಚದ ನಮ್ಮ ಕುಟ್ವ ಅದೇ ಅಂಚದ ಪೊಪ್ಪನ ಹಿಡ್ದು ಪೊಪ್ಪ ಬೀಜ ಪಂಡ ಪೊಪ್ಪ ಮಗ ಪೊಪ್ಪ ಜೀವನ ಕೊರಂಡ ಅಮ್ಮ ಶರೀರನ ಕೊಟ್ಟು ಪನ್ಪುನ ಸಾಮಾನ್ಯ ಅನುಭವ ಅಂಚದ ಪ್ರಾಣ ಬೀಜನ ಪೊಪ್ಪ ಕೊರ್ನ ಆಂಡಲ ದೇಹ ಅಮ್ಮನ ಗರ್ಭಡ್ ಕೊಲೆ ಉಂಡು ದೇಹ ಅಮ್ಮನ ಗರ್ಭಡ್ ಕೊಲೆ ಉಂಡು ಅಂಚೆನೆ ಆಧ್ಯಾತ್ಮಿಕ ಜೀವಿಲೇನ ಭೌತಿಕ ಪ್ರಕೃತಿದ ಗರ್ಭಕೋಶಡ್ ಗರ್ಭೀಕರಿಸಲಾಪುಂಡು ಆಂಡ ಭೌತಿಕ ಪ್ರಕೃತಿದ ಒದಗಿಸಲಾಯಿನ ದೇಹ ಸುಮಾರು ಬಗೆತ ಜಾತಿಲೇನ ಒಕ್ಕ ಜೀವ ರೂಪಲೇನ್ ಪಡೆಯುಂಡು ಅಂಚದ ಜೀವ ಸಂಕೇತಗಳು 24 ಭೌತಿಕ ಮೂಲಾಂಶದ ಪರಸ್ಪರ ಪ್ರಕ್ರಿಯೆದು ವ್ಯಕ್ತ ಆಪುಂಡು ಪನ್ಪುನ ವಾದಗ ಮುಲ್ಪ ಸಮರ್ಥನೆ ಇಜ್ಜಿ ಆಂಡ ಜೀವಶಕ್ತಿ ಡೈರೆಕ್ಟ್ ಆದ ದೇವೋತ್ತಮ ಪರಮ ಪುರುಷನಿಗೆ ಬರುತ್ತೆ ಒಕ್ಕ ಅಪೂರ್ಣ ಆಧ್ಯಾತ್ಮಿಕ ಆದುಕೊಂಡು ನಮ್ಮ ದೇವರ ಅಂಶ ಹೇಗೆ ಕೃಷ್ಣ ಗೀತೆಲ್ಲ ಪನ್ಪೇರು ಅದೇ 15ನೇ ಅಧ್ಯಾಯ ಪುರುಷೋತ್ತಮ ಯೋಗ ಅದೇ ಎಲ್ಲೆ ಬಾರಿ ಎಡ್ಡೆ ಎಲ್ಲೆದಾಗ ಸ್ಟಾರ್ಟ್ ಆಪುಂಡು
ಎಲ್ಲರಿಗೂ ಕೈರೇ ಗೊತ್ತು ಪಲ್ನೆ ಚಾಟ್ ಬಾಕ್ಸ್ ಎಲ್ಲ ದಾದಾ ಸ್ಪೆಷಲ್ ಹಾ ಅಧಿಕ ಮಾಸ ಅದೇ ಪುರುಷೋತ್ತಮ ಅಧಿಕ ಮಾಸ ಅದೇ ನಾವಂತೂ ಮಸ್ತ್ ಲಕ್ಕಿ ನಮ್ಮ ಎಲ್ಲೇನೆ ಯಾತ್ರೆ ಚಾಲು ಅದೇ ತುಲೆ ಅವಪುರ ದೇವರ ಕೃಪೆ ಅದೇ ಎಲ್ಲ ಮಿಸ್ ಮಾಡ್ತಾರೆ ಮಾತೆಲ್ಲ ಬರ ಅಂಜದ್ ಅಂಜದ್ ಅಂಚದ ಅಧಿಕ ಮಾಸ ಅಂಚದ್ ಈ ಅಧ್ಯಾಯ ನೆಕ್ಸ್ಟ್ ಎಸ್ ಅಂದ್ ಪ್ರಭು ಅಂಚದ ಅಧಿಕ ಮಾಸ ಅಂಚ ನೆತ್ತ ಮಹಿಮೆ ಮಸ್ತ್ ಉಂಟು ಅವೇ ಒಂದೊಂದು ಪುರಾಣ ಪುರ ಪನ್ಪೇರು ನಮ್ಮ ಎಲ್ಲದ ಕ್ಲಾಸಲ್ಲಿ ಚಾಸ ಸ್ಕಂದ ಪುರಾಣ ಪದ್ಮ ಪುರಾಣ ಅಧಿಕ ಮಾಸದ ಮಹಿಮೆನ ಭಾರಿ ಪೊರ್ಲುಡು ತೆರಿಪಾವು ನಮಕ್ ಅಂಚದ ಎಲ್ಲದ ಕ್ಲಾಸಡ್ ನಮ್ಮ ಕಲ್ಪು ಅಂಚದ ಎಲ್ಲ ನಮ್ಮ ಯಾತ್ರೆ ಎಲ್ಲ ಮಂತೊಂದು ಅವಲ ದೇವರ್ ನಮ್ಮೆಲ್ಲ ಬ್ಲೆಸ್ಸಿಂಗ್ ಅಂಚದ ಈ ಪುರುಷೋತ್ತಮ ಯೋಗ ಅಂದು ಅದೇ ಆ ಅಧ್ಯಯನ ಓದೋಳಿಗೆ ಆ ಮಾಸ ಓದುನ ಬಾರಿ ಎಡ್ಡೆ ಅದೇ ಅಂಚದ ಆ ಅಧ್ಯಾಯದ 7ನೇ ಶ್ಲೋಕ ಭಗವಂತ ಪನ್ಪೇರು ಅರ್ಜುನಗ ಮಮೇವಾಂಶೋ ಜೀವಲೋಕೆ ಜೀವಭೂತ ಸನಾತನ ಮನಃ ಇಂದ್ರಿಯಾಣಿ ಪ್ರಕೃತಿಸ್ಥಾನಿ ಕರ್ಷತಿ ಮಮೇವಾಂಶೋ ಅದೇ ಜೀವಾತ್ಮ ಪುರ ಎನ್ನ ಅಂಶ ಜೀವಲೋಕೆ ಜೀವಭೂತ ಸನಾತನ ಈ ಲೋಕದ ಇತ್ತನ ಪುರ ಜೀವಲ ಸನಾತನ ಅಂತ ಭಗವಂತ ಕಂತ ಸನಾತನ ಪಂಡ ದೆರ್ ಇಸ್ ನೋ ಬಿಗಿನಿಂಗ್ ದೆರ್ ಇಸ್ ನೋ ಎಂಡ್ ಅದೇ ಶಾಶ್ವತವಾಗಿ ಎಟರ್ನಲ್ ಇಂಗ್ಲಿಷ್ ಶಬ್ದನೇ ಎಟರ್ನಲ್ ರಾಮಾನುಜಾಚಾರ್ಯ ಪನ್ಪೇರ್ ಸನಾತನ ಶಬ್ದದ ಅರ್ಥಗೆ ದೇರ್ ಇಸ್ ನೋ ಬಿಗಿನಿಂಗ್ ದೇರ್ ಇಸ್ ನೋ ಎಂಡ್ ಒಯ್ಕ್ ಆರಂಭ ಅಂತ್ಯ ಪಂಪು ಇಚ್ಚಿ ಮುಂಚೆ ಭಗವಂತಗ ಆರಂಭ ಅಂತ್ಯ ಇಚ್ಚಿ ಅದೇ ಅಂಚೆನೆ ಜೀವಗಳ ಆರಂಭ ಅಂತ್ಯ ಪಂಪುಗಳು ಇಚ್ಚಿ ಹೇಗೆ ಕೃಷ್ಣ ಗೀತನ್ ಪಂಪೇರು 2ನೇ ಅಧ್ಯಾಯದ 20ನೇ ಶ್ಲೋಕ ನ ಜಾಯತೆ ಮ್ರಿಯತೆ ವಾ ಕದಾಚಿನ್ನಾಯಂ ಭೂತ್ವಾ ಭವಿತಾ ವಾನ ಭೂಯಃ ಅಜೋ ನಿತ್ಯ ಶಾಶ್ವತೋಯಂ ಪುರಾಣೋ ನ ಹಣ್ಯತೆ ಹಣ್ಯಮಾನೆ ಶರೀರೆ ಆತ್ಮಗ ಹುಟ್ಟು ಪನ್ಪುನ ಇಜ್ಜಿ ಸಾವು ಪನ್ಪುನ ಇಜ್ಜಿ ಅವು ದುಂಬು ಪುಟ್ಟುದಲ್ನೇ ಇಜ್ಜಿ ಇತ್ತ ಪುಟ್ಟದ್ ಬರ್ಪುಲ್ನೇ ಇಜ್ಜಿ ನಾನ ದುಂಬುಗು ಪುಟ್ಟುಲ್ನೇ ಇಜ್ಜಿ ಅವು ಜನ್ಮರಹಿತವಾಯ್ನ ನಿತ್ಯವಾಯ್ನ ಶಾಶ್ವತವಾಯ್ನ ಪುರಾತನವಾಯ್ನ ನ ಹಣ್ಯತೆ ಹನ್ಯಮಾನೆ ಶರೀರ ದೇಹನ ಕೆರ್ನಲ ಆತ್ಮ ಸಹಿತ ಓಕೆ ಭಾರಿ ಸ್ಪಷ್ಟ ನಮ್ಮ ಶಾಸ್ತ್ರ ಭಗವದ್ಗೀತೆಯನ್ನು ಕೂಡ ಭಾರಿ ಸ್ಪಷ್ಟವಾಗಿ ನಮ್ಮ ಅರ್ಥ ಮಾಡ್ತದೆ ಅಂಚದ ಮನ ಷಷ್ಠ ಇಂದ್ರಿಯ ಭಗವಂತ ಪನ್ಪೇರು ಮಮೈವಾಂಶ ಜೀವಲೋಕೆ ಜೀವಭೂತ ಸನಾತನವೇನ ಅಂಡ ಮನ ಷಷ್ಠ ಇಂದ್ರಿಯ ಮನಸ್ಸು ಸೇರ್ನಂಚೆನೆ ಆಜಿ ಇಂದ್ರಿಯದ ಮೂಲಕ ನಮ್ಮ ಕರ್ಷತಿ ಬಾರಿ ಭಂಗ ಬರ್ತದೆ ಜೀವಾತ್ಮ ಏನ್ ಭಗವಂತನೇ ಪನ್ಪೇರು ನಮ್ಮ ಕಂಚದ ತುಲೆ ಮುಲ್ಪ ಪನ್ಪೇರು ಪ್ರಾಣ ಬೀಜನ್ ಪೊಪ್ಪ ಕೊರ್ನಾರಾಂಡಲ ದೇಹ ಅಮ್ಮ ನ ಗರ್ಭ ಒಲೆಯವನ ಅಂಚಿನ ಆಧ್ಯಾತ್ಮಿಕ ಜೀವಿಲ ಭೌತಿಕ ಪ್ರಕೃತಿಯ ಗರ್ಭಕೋಶಡ್ ಗರ್ಭೀಕರಿಸಲಾಪುಂಡು ಆಂಡ ಭೌತಿಕ ಪ್ರಕೃತಿ ಒದಗಿಸೈನ ದೇಹ ಸುಮಾರು ಬಗೆತ ಜಾತಿ ಜೀವರೂಪಲೆಯನ್ನು ಪಡೆಯುಂಡು ಜೀವ ಸಂಕೇತಲು 24 ಭೌತಿಕ ಮೂಲಾಂಶದ ಪರಸ್ಪರ ಪ್ರಕ್ರಿಯೆದು ವ್ಯಕ್ತ ಆಪುಂಡು ಪನ್ಪುನ ವಾದಗ ಉಪಸಮರ್ಥನೆ ಜೀವ ಭೌತಿಕ ನಿಂಚು ಬಂತು ಅದೇ ನಮ್ಮ ಶರೀರ ಭೌತಿಕ ನಮ್ಮ ಭೌತಿಕ ಅದೇ ಅಂಚದ್ದು ಜೀವಶಕ್ತಿ ಡೈರೆಕ್ಟ್ ಆದ ದೇವೋತ್ತಮ ಪರಮ ಪುರುಷನಲ್ಲಿ ಬರ್ತದೆ ఒక ಪೂರ್ಣ ಆಧ್ಯಾತ್ಮಿಕ ಆದಿಕೊಂಡು ಅಂಚಾಯಿನೇರ್ದ ಅವರ ಭೌತಿಕ ವಿಜ್ಞಾನದ ಪ್ರಗತಿ ಜೀವನ ಉತ್ಪಾದಿಸೊಂದು ಮತ್ತೆ ಜೀವನ ಉತ್ಪಾದಿಸಾರ ಈ ಜಗತ್ತುಡು ಎತ್ಕೊಳು ಪನ್ಪೇರು ಮಹಾಭಾರತ ಪಂಡು पण ಈ ಜಗತ್ತುಡು ಆತ್ಮನ ಬುಡ್ದು ಪೂರ ನಶ್ವರ ಪೂರ ಡೆಡ್ ಮ್ಯಾಟರ್ ಆತ್ಮನ ಬುಡ್ದು ಪೂರ ಡೆಡ್ ಮ್ಯಾಟರ್ ಭೌತಿಕ
ಅಂಚದ ಜೀವಶಕ್ತಿ ಆಧ್ಯಾತ್ಮಿಕ ಜಗತ್ತರದು ಬರ್ಕೊಂಡು ಒಕ್ಕ ಭೌತಿಕ ಮೂಲಾಂಶದ ಪರಸ್ಪರ ಪ್ರಕ್ರಿಯೆಡು ಉಂದಾಪುಜಿ ಓವೆಲ್ನ ಜೀವಿನ ಸೃಷ್ಟಿ ಮಂತರ ಸಾಧ್ಯನೇ ಇದೆಯಲ್ಲ ಆತ್ಮನ್ ಓಕೆ ಇದೇನ ಮಾತು ಅಂಚದ ನಮ್ಮ ನೆಕ್ಸ್ಟ್ ಶ್ಲೋಕ ತೂಕ ಇರುವನೇ ಶ್ಲೋಕ ಕಪಿಲ ಭಗವಂತದ ವಿಶ್ವಂ ಆತ್ಮಗತಂ ವ್ಯಂಜನ್ ಕೂಟಸ್ಥಾ ಜಗತ್ ಅಂಕುರ ಅಂಕುರ ಸ್ವತೇಜಸಾ ಅಪಿಭತ್ ತೀವ್ರಂ ಆತ್ಮಾ ಪ್ರಸ್ವಾಪನಂ ತಮಃ ಗಡ್ಡ ಸರಿ ಪಂಪೆ ಬಕನ ಮಾತೆಲ್ಲ ಈ ಶ್ಲೋಕಂದಾದ ಮನ್ಪುಗ ರಿಪೀಟ್ ಮನ್ಪುಗ ವಿಶ್ವಮಾತ್ಮಗತಂ ವ್ಯಂಜನ್ ಕೂಟಸ್ಥಾ ಜಗದಂಕುರ ಸ್ವತೇಜಸಾ ಅಪಿಭತ್ ತೀವ್ರಂ ಆತ್ಮಾ ಪ್ರಸ್ವಪನಂ ತಮಃ ವಿಶ್ವಂ ಆತ್ಮಗತಂ ವ್ಯಂಜನ್ ಕೂಟಸ್ಥಾ ಜಗತ್ ಅಂಕುರ ಸ್ವತೇಜಸಾ ಅಪಿಭತ್ ತೀವ್ರಂ ಆತ್ಮ ಪ್ರಸ್ವಪನಂ ತಮಃ ಆತೆಲ್ಲ ಶ್ಲೋಕ ಪಂದೆ ವಿಶ್ವಾತ್ಮಗತಂ ವ್ಯಂಜನ್ ಕೂಟಸ್ಥೋ ಜಗದಾಂಕುರ ಸ್ವತೇಜಸಾಪಿ ಭತ್ತೀವ್ರಂ ಆತ್ಮಾ ಪ್ರಸ್ವಪನಂ ತಮಃ ವಿಶ್ವಂ ಸಮಸ್ತ ಪ್ರಪಂಚನು ಅದೇ ಆತ್ಮಗತಂ ತನ್ನಡ ಇಪ್ಪುನ ವ್ಯಂಜನ್ ಅಭಿವ್ಯಕ್ತಪಡಿಸ ಒಂದು ಕೂಟಸ್ಥ ವ್ಯತ್ಯಾಸ ಆವಂದನ ಜಗತ್ ಅಂಕುರ ಸೃಷ್ಟಿದ ಪೂರಾ ಅಭಿವ್ಯಕ್ತಿನ ಮೂಲ ಸ್ವತೇಜಸ ತನ್ನ ತೇಜಸ್ಸರ್ದು ಅಪಿಭತ್ ನಿಂಗಡ್ ತೀವ್ರವಾಯಿನ ಆತ್ಮ ಪ್ರಸ್ವಾಪನಂ ಮಹತ್ ತತ್ವನ ಮುಚ್ಚಿನಂಚಿನ ತಮ ಅಂಧಕಾರನ ಇಂಚದ ಕಪಿಲ ಭಗವಂತ ಪಂಪರ್ ನಮಕ್ ಇಂಚ ವೈವಿಧ್ಯನ ವ್ಯಕ್ತಮಂತನ ಮಿತ್ ಪ್ರಕಾಶಮಯ ಮಹತ್ ತತ್ವ ಪ್ರಲಯ ಕಾಲಡ್ ಪ್ರಕಾಶನ ಮರೆಮಂತನ ಅಂಧಕಾರನ ನಿಂಗುಡು ಈ ಮಹತ್ ತತ್ವ ಸಕಲ ಬ್ರಹ್ಮಾಂಡಲೇನು ಒಳಗೊಂಡುದುಂಡು ಸಮಸ್ತ ವಿಶ್ವ ಅಭಿವ್ಯಕ್ತಿಗ ಮೂಲ ಕಾರಣ ಆದುಂಡು ಬೊಕ್ಕ ಪ್ರಲಯದ ಕಾಲಡ್ ನಾಶ ಆಪುಜಿ ಏನ್ ಪಂಚ ಪ್ರೌಪದ ಮುಲ್ಪ ಭಾವಾರ್ಥ ನಮಕ್ ಇದನ್ನು ವಿವರಿಸವರ ದಾದಪಂಡ ದೇವೋತ್ತಮ ಪುರುಷ ನಿತ್ಯ ಆದುಲ್ಲ ಆನಂದಮಯ ಆದುಲ್ಯರ ಜ್ಞಾನಮಯ ಆದುಲ್ಯರ ಹೇಗೆ ಬ್ರಹ್ಮಾಜಿ ಬ್ರಹ್ಮ ಸಹಿತ ಸತ್ ಚಿತ್ ಆನಂದ ಸತ್ ಪಂಡ ಶಾಶ್ವತ ಚಿತ್ ಪಂಡ ಪುರತಲ ಜ್ಞಾನ ಉಂಡರೆಗು ఒక ಆನಂದ ಅಂಚದ ದೇವೋತ್ತಮ ಪರಮ ಪುರುಷ ನಿತ್ಯಾದುಲ್ಲೇರ ಆನಂದಮಯ ಆದುಲ್ಲೇರ ಆನಂದ ಶಬ್ದ ನಿತ್ಯದಲ್ಲ ಶಬ್ದ ಸುಮಾರು ಉಪನಿಷತ್ತು ಪುರಾಣ ಅದೇ ವೇದಾಂತ ಸೂತ್ರ ಅಂತ ಪಂದ್ಕೊಂಡು ಆನಂದಮಯೋ ಅಭ್ಯಾಸ ದೇವರ ಆನಂದದ ಕಡಲಿಗೆ ಮಹಾಭಾರತ ಪಂದ್ಕೊಂಡು ಸರ್ವಂ ಸರ್ವನ ಜಾನಾತಿ ಸರ್ವಜ್ಞೋ ನಾಸ್ತಿ ಕಶ್ಚನ್ ಪಣ ದೇವರ ಸರ್ವಜ್ಞ ಅರೆ ಗೊತ್ತಿ ಜನ ಉಲೆ ಅವೇ ಭಗವಂತ ಗೀತಾಡಂತೂ ಸ್ಪಷ್ಟ ಪಂಪಿರದೆ ಏನ್ ಮಾತಾಡ್ಲು ಒಂದು ಕ್ವಶನ್ ಕೇಳಿದ್ರೆ ಮಾತಾಡ್ಲು ಆನ್ಸರ್ ಮಾಡ್ತಾರೆ ಈ ವಿಷಯ ಅವೇ ಏರ ಆನ್ಸರ್
ಭಗವದ್ಗೀತೆಡ್ ಒಂಜಿ ಶ್ಲೋಕಡ್ ಭಗವಂತ ಪನ್ಪೆರ್ ಪಂಡ ಎಂಕ್ ಗೊತ್ತಿಜ್ಜನ ವಿಷಯ ಓಲ ಇಜ್ಜಿ ದುಂಬು ಎಂಚಿನ ಆತಂಡ್ ಇತ್ತೆ ಎಂಚಿನ ಆವೊಂದುಂಡು ನನ ದುಂಬುಗ್ ಎಂಚಿನ ಆಪುಂಡು ಪೂರಲ ಎಂಕ್ ಗೊತ್ತುಂಡು ಆಂಡ ಏನನ್ ತೆರಿನಕ್ಲು ಏರ್ಲ ಇಜ್ಜೆ ವಾ ಅಧ್ಯಾಯ ಪಂಪ ಅಧ್ಯಾಯದ ಪುದರ್ ಪಂಡಲ ಭಗವಂತ ಒಂಜಿ ಶ್ಲೋಕಡ್ ಭಗವದ್ಗೀತೆ ಪಂಪೆರ್ ಅರ್ಜುನ ಎಂಕ್ ಪೂರಲ ಗೊತ್ತುಂಡು ದುಂಬಿ ಎಂಚಿನ ಆತಂಡ್ ಇತ್ತೆ ಎಂಚಿನ ಆವೊಂದುಂಡು ನಮ್ಮ ದುಂಬುಗ್ ಎಂಚಿನ ಆಯರುಂಡು ಪೂರಲ ಗೊತ್ತು ನಾನು ಏನನ ತೆರಿನಕ್ಲು ಏರ್ಲ ಇಜ್ಜೇರು ಏರ್ಪಂಡ ಅತ್ತು ನೋ ನೋ ಪೂರ ಚಾಪ್ಟರ್ ಬಾಡು ಡೈರೆಕ್ಟ್ ಆ ಏನ್ ಪಂಡೈತೆ ಅವೇ ವಿಷಯ ಪಂತ ಏರೇ ಗೊತ್ತು ಪೂರ ಅದೇ ಅವು ಭಗವಂತ ನಾಕೆಲ್ಲ 4ನೇ ಅಧ್ಯಾಯ ಪಾಡಿ 4ನೇ ಅಧ್ಯಾಯ ಭಗವಂತ ದಾದ ಪನ್ಪೇರ್ ಪಂಡ ಪಂಡ ಅರ್ಜುನಾಗ ಜನ್ಮದ ಬಗ್ಗೆ ಮತ್ತೆ ಪಂಡ ಅಂಚದ ಇಂಕ ಪೂರ ಜನ್ಮದಲ್ಲ ಗೊತ್ತು ಅವು ಜನ್ಮದ ರಹಸ್ಯ ಅಂತ ಪಂತಾರೆ ಅಂಚದ ಅವು ಅಂಚತ್ ಇಂದು ಎಂಕ್ ಪೂರಲ ಗೊತ್ತು ದುಂಬಿ ಎಂಚಿನ ಆತನ ಅವಳ ಗೊತ್ತು ನಿತ್ಯ ಎಂಚಿನ ಆವೊಂದು ಗೊತ್ತು ನಾನು ದುಂಬುಗೆ ಎಂಚಿನ ಆವೊಂದು ಹೆಂಗ್ ಗೊತ್ತು ಅಣ್ಣ ಏನಂ ತೆರಿ ನಕ್ಲಿ ಏರ್ಲ ಇಜ್ಜಿ ಭಗವಂತ ಪನ್ಪೇರ್ ಬೇರೆ ಗೊತ್ತು ಚೂರು ಬುದ್ಧಿ ಯೂಸ್ ಮಾಡ್ತಾರೆ ಅದೇ ಕ್ಲಾಸಿ ಬರ್ಪಾರ ಗೀತಕ್ಕೆ ಏನ್ ಬಾರ್ ಅದೇ 18 days ಅಂತೂ ಕೇನು ಆ ಶ್ರದ್ಧೆ ಕೊರ್ದು ಅದೇ 7ನೇ ಅಧ್ಯಾಯ ಅದೇ ಶೈಲಜ ಮತ್ತೆ ಪಂಡ ಇತ್ತೆ ಗೊತ್ತಾಣ ಅಂಜದ ಬಾರಿ ತೊಲ್ಲುದ ಶ್ಲೋಕ ಕೃಷ್ಣ ನಮಕ್ 7ನೇ ಅಧ್ಯಾಯ ಪಂಡ ಬಾರಿ ತೊಲ್ಲು ವೇದಾಹಂ ಸಮತೀತಾನಿ ವರ್ತಮಾನಾನಿ ಚಾರ್ಜುನ ಭವಿಷ್ಯ ಚ ಭೂತಾನಿ ಮಾಂ ತು ವೇದನ ಕಶ್ಚನಃ ಸ್ಪಷ್ಟ ಬನ್ನಿ ಈ ತರ ಕೃಷ್ಣ ಯಾನ ದುಂಬು ಆಯ್ನೇನ ಇತ್ತೆ ಆವೊಂದು ಉಪ್ಪುನೇನ್ ನಾನ ದುಂಬು ಎಂಚಿನ ಆಯ್ರ ಉಂಡವು ಪೂರ ತೆರಿಯೊಂದೆ ಪೂರಾ ಜೀವಿಲ್ಲ ನಮ್ಮ ಬಗ್ಗೆ ಗೊತ್ತುಂಟು ಆಂಡ ಏನನ್ ತೆರಿನಕ್ಲು ಏರ್ಲೆ ಇಜ್ಜಿ ಭವಿಷ್ಯಾನಿ ಚ ಭೂತಾನಿ ಮಾಂ ತು ವೇದನ ಕಶ್ಚನಃ ಏನನ ತೆರಿನಕ್ಲಿ ಏರ್ಲ ಇಜ್ಜೆ ಅದೇ ಭಗವಂತ ಗೊತ್ತಿಜ್ಜನ ವಿಷಯ ಇಜ್ಜಿ ಅದೇ ದೇವರೇ ನಮ್ಮ ಬುದ್ಧಿ ಇರ್ತೆ ನಮ್ಮ ತೆರಿಯೋನೇರ ಸಾಧ್ಯ ಜಾರ್ ನಮ್ಮ ಬುದ್ಧಿಗ್ ಪರೆ ಆಯ್ನ ದಾಯಪಡ ನಮ್ಮ ಬುದ್ಧಿ ಒಂಜಿ ಲಿಮಿಟ್ ಉಂಟು ಅದೇ ಪೂರ ನಮ್ಮ ಪೂರ ಲಿಮಿಟೆಡ್ ಅವೇ ನಮ್ಮ ಇಂದ್ರಿಯ ಅದೇ ಒಂಜಿ ಕೆಬಿ ಉದಾಹರಣೆಗೆ ತೊಲ್ಲೆ ಕೆಬಿ ಹಿಡ್ದು ನಮ್ಮ ಒಂಜಿ ಈತ್ ದೂರದ ಸೌಂಡ್ನೆ ಕೇನೋಲಿಂದ ಉಂಟು ಆ ಜಾಸ್ತಿ ದೂರದ ಸೌಂಡ್ ನಮ್ಮ ಕೇನೇರ ಹಾಪುಸ್ ಅಂಜ ನಮ್ಮ ಆನೆ ಈ ತಿಮಿಂಗಿಲ ನೆಕ್ ಬೇರೆ ಬೇರೆ ಸೌಂಡ್ ಕೇನ ಕೆಪಾಸಿಟಿ ಉಂಟು ನಾಯಿಗೂ ಅದೇ ನಾಯಿದ ಕೆಬಿ ಆತ ಸೂಕ್ಷ್ಮ ಪುಚ್ಚದ ಕಣ್ಣು ಸೂಕ್ಷ್ಮ ಅದೇ ಪುಚ್ಚೆ ಒಂಜಿತ್ತುಲೆ ಒಂಜಿ ಪಾರಿವಾಳ ಪಕ್ಕಿನ ಎಂಚ ಕ್ಯಾಪ್ಚರ್ ಮಾಡ್ಕೊಂಡು ಮತ್ತೆ ನಾಯಿ ಎಂಚ ರಾತ್ರಿ ನಮಕ್ಲ ಗೊತ್ತಾಗುದು ದಲ ಬತ್ತನ ಆಯ್ತ ಕೆಬಿ ಆತ ಸೂಕ್ಷ್ಮ ನಾಯಿದ ನಾಯಿ ಅವು ಕ್ಯಾಪ್ಚರ್ ಅಂತ ನಮಕಾಬುಜ ದೂರದ ಸೌಂಡ್ ನಮಕ್ ಎಕ್ವೈರ್ ಮಾಡ್ತಾರೆ ಆಪು ಅಂಚ ನಮ್ಮಕ್ ಲಿಮಿಟ್ ಉಂಟು ಕೆಬಿಕ್ಲ ಲಿಮಿಟ್ ಉಂಟು ಕಣ್ಣುಗ್ಲ ಅಂಚಿನ ಅದೇ ಅಂಚ ಕಣ್ಣು ಈತ್ ದೂರದ ವಸ್ತುನೇ ತೋಲಿ ಅದೇ ನಮಗೂ ತೋಜಿ ದೂರ ನಂಬರ್ ಪ್ಲೇಟ್ ಅದೇ ಬೊಕಾಯಿಗೆ ನಮ್ಮ ಮೊಬೈಲ್ ಯೂಸ್ ಮಾಡ್ಕೊ ಅದೇ S25 ಅಲ್ಟ್ರಾನ ವಿವೋ X300 ಅಲ್ಟ್ರಾನ ಅಂಚೆ ಪತ್ತೊಂದು ಝೂಮ್ ಅಂತ ತುಪ್ಪ ಅಪಗ ಐಟ್ ತೋಜಿ ಬಟ್ ಅವು ನಮ್ಮ ಕಣ್ಣಡ್ದಲ ಜಾಸ್ತಿ ದೂರದೇನ ಅವನು ಮಾಡ್ಕೊಂಡು ಗ್ರಹಣ ಮಾಡ್ಕೊಂಡು ಅದೇ ಅಂಚ ನಮ್ಮ ಕೂಡ ಲಿಮಿಟೆಡ್ ನಮ್ಮ ಬುದ್ಧಿಲ ಲಿಮಿಟೆಡ್ ಅಂಚ ಬುದ್ಧಿಗೊಂಜಿ ಲಿಮಿಟ್ ಉಂಟು ಆ ಲಿಮಿಟ್ ಕ್ರಾಸ್ ಮಾಡ್ಕೊಳ್ಳಿ ಅಂಚ ದೇವರ ನಮ್ಮ ಬುದ್ಧಿ ಇರ್ದಿಲ್ಲ ತೆರಿಯೋನ ಅದೇ ಆ ಬುದ್ಧಿಲ ದೇವರ ಕೊಡು ನಮ್ಮ ದೇವರೇನ್ ತೆರಿಯೋಣ ಅಂಚದ ಭಗವಂತ ಪೂರಲ ಗೊತ್ತು ನಮ್ಮ ಪೂರ ಲಿಮಿಟೆಡ್ ಕಣ್ಣು ಕೆಬಿ ಅದೇ ಅಂಚದ ಕೆಪಾಸಿಟಿ ಪೂರ ಲಿಮಿಟೆಡ್ ಅಂಚ ದೇವರ ಅಸೀಮಿತ ನಮ್ಮ ಸೀಮಿತ ಅದೇ ಸೀಮಿತ ಅಸೀಮಿತ ಎಂಚ ಅರ್ಥ ಮಂತುನೊಳಿಂದ ಶಾಸ್ತ್ರ ಪ್ರಶ್ನೆ ಬಾಳು ಅದೇ ಇದನ್ನ ನಮ್ಮ ಅರ್ಥ ಮಂತು
ಅಂಚದ್ದು ಪ್ರಭು ಸ್ಪಷ್ಟವಾದ ಪನ್ಪೇರು ದೇವೋತ್ತಮ ಪರಮ ಪುರುಷ ನಿತ್ಯ ಆದುಲ್ಲೇರು ಆನಂದಮಯ ಆದುಲ್ಲೇರು ಜ್ಞಾನಮಯ ಆದುಲ್ಲೇರು ಅಂಚಾಯನೆಡ್ದ ಅವರ ಆರ್ನ ಬೇತೆ ಬೇತೆ ಶಕ್ತಿಲ್ಲ ಸೂಕ್ತ ವ್ಯವಸ್ಥೆಡ್ ಸದಾ ಇಪ್ಪುಂಡು ಅಣ್ಣ ದೇವರ ಪೂರ ಆರ್ನ ಶಕ್ತಿ ಪೂರ ಎಲ್ಲ ಪನ್ಪೇರು ಅಂಚದ್ ಇಂಚ ಮಹತ್ತತ್ವ ಸೃಷ್ಟಿ ಆನಗ ಅವು ಭೌತಿಕ ಅಹಂಕಾರನ ವ್ಯಕ್ತ ಮಂತಂಡ್ ಬೊಕ್ಕ ಪ್ರಳಯ ಕಾಲಡ್ ವಿಶ್ವ ಅಭಿವ್ಯಕ್ತಿನ ಆವರಿಸೈನ ಅಂಧಕಾರನ ನಿಂಗಡ್ ಈ ಕಲ್ಪನೆನ ನನಲ ವಿವರಿಸವಲಿ ಪ್ರಪೋಸ್ ಪನ್ಪೇರು ಪಂಡ ರಾತ್ರಿ ಪಗೇಲ್ದ ಮುಸುಕುಡ್ದು ಒರಿಯ ವ್ಯಕ್ತಿ ನಿಷ್ಕ್ರಿಯ ಆದುಪ್ಪೆ ಆಂಡ ಉಲ್ಪು ಲಕ್ಕನಗ ರಾತ್ರಿ ತೆರೆ ಇಜಿನ ನಿದ್ರಾಸ್ಥಿತಿ ಮರಪು ಮಾಯಾಪು ಅಂಚೆನೆ ವಿನಾಶದ ರಾತ್ರಿ ಹಿಡಿದು ಬೊಕ್ಕ ಮಹತ್ತತ್ವ ಪ್ರತ್ಯಕ್ಷ ಆನಗ ಈ ಭೌತಿಕ ಪ್ರಪಂಚ ವೈವಿಧ್ಯನ ಪ್ರಕಟಿಸರೆ ಪ್ರಕಾಶ ವ್ಯಕ್ತ ಆಪುಂಡು ಪ್ರಕಾಶ ಅಂಚೊಂದು ಪೂರ ಪನ್ಪೇರು ಪೂರ ಭಾಗವತಡ್ ಬರ್ಕೊಂಡು ಆಶ್ರಮ ಈ ವರ್ಣನೆ ನಮ್ಮ ಅವಸ್ಥೆ ಇಂಚಾಗಿ ಭೌತಿಕ ಜಗತ್ತಲ್ಲಿ ನಮ್ಮ ಡ್ರೀಮಿ ಸಿಚುವೇಶನ್ ಕನಸು ಕಾಣಂಗಿಲ್ಲ ಅದೇ ತಿರುಕನ ಕನಸು ಉಂಟು ಅದೇ ತಿರುಕೊಂಜಿ ಕನಸು ಅಂಚೆ ನಮ್ಮ ಮಸ್ತ್ ಕನಗಟ್ಟುವ ಈ ಭೌತಿಕ ಜಗತ್ತಲ್ಲಿ ಅವು ಅಂಚ ಮುಂಚ ಮುಲಾಬು ಅಂಚದು ನಮ್ಮ ಡ್ರೀಮಿ ಸಿಚುವೇಶನ್ ಭೌತಿಕ ಜಗತ್ತು ನಮ್ಮ ಅರ್ಥವಂತರು ಅಂಚದು ಇಡೇಗ ನಮ್ಮ ಕ್ಲಾಸ್